हृदशुका शुण्ठितोऽहं विलासनिलयस्थितां तव शिरस्ततिर्मालिका कपालमपि ते करे त्वमरिवोश्यनन्तर्धियां तथापि भवतः पदं शिव शिवेत्यजो जल्पता न किञ्चन न किञ्चन व्रजनमस्य भस्मीभवति। त्वमेव किल कामदः सकलकाममापूरयन्न विप्रलयनस्वधावहति चात्रनेत्रोद्भवं विषं विषधरान्ततशिवसि तेन सानन्दवान् विरुद्धचरितोचिता जगदधीशते दुःखदा नमः शिव शिवा शिवा शिव शिवागतन्ताचलं नमो हर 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 हरान्तरिणीदृशं नमो भोपवाभप्रभवभूतजेतं पदां नमो मृड नमो नमो नम उन्निषतुभ्यं नमः। ಆವಾಹಿತ ದೇವತಾಭ್ಯೋ ನಮಃ. ಒಂದು ಸುರತಮಣ್ಣಿ ಜಗದೀಶ್ವರಾಯ ನಮಃ. ಓಂ ಆಂ ಹ್ರೀಂ ಕ್ರೋಂ ಯರ ಲವ ಶ ಷ ಸ ಹೋಂ ಸಮಂಧ ಜಟ್ಟಿಗೇಶ್ವರಂ ಪೂರ್ಣಕಲಾಚೈತನ್ಯಂ ನಾಳಿಕೇರ ಆವಾಹಯಾಮಿ, ಸ್ಥಾಪಯಾಮಿ, ಪೂಜಯಾಮಿ. ಓಂ ಆಂ ಹ್ರೀಂ ಕ್ರೋಂ ಯರ ಲವ ಶ ಷ ಸ ಹೋಂ ಸಮಂಧ ಸರ್ವೇಂದ್ರಿಯಾಣಿ ಇಹ ಸ್ಥಿತಾನಿ ಪ್ರತ್ಯಕ್ಷವಾಯುವಾಕಾಶ ಶಬ್ದ ಸ್ಪರ್ಶ ರೂಪರಗಂಧ ಶ್ರೋತ್ರ ಸುಖಂ ಚಿರಂ ತಿಷ್ಟಂತು ಸ್ವಾಹ. ಒಂದು ಹೌದು. ಚಾಮುಂಡಾಯೈ ನಮಃ. ಓಮಾಂ ಹ್ರೀಂ ಕ್ರೋಂ ಯರ ಲಾಭ ಶ ಷ ಸ ಹೋಂ ಸಮಂತಃ ಪೂರ್ಣಕಲಾ ಚೈತನ್ಯಂ ನಾಲಿಗೆ ಮಧ್ಯಾವಾಹಯಾಮಿ, ಸ್ಥಾಪಯಾಮಿ, ಪೂಜಯಾಮಿ. ಓಮಾಂ ಹ್ರೀಂ ಕ್ರೋಂ ಯರ ಲಾಭ ಶ ಷ ಸ ಹೋಂ ಸಮಂತಃ ಪೂರ್ಣಕಲಾ ಚೈತನ್ಯಂ ನಾಲಿಗೆ ಸರ್ವೇಂದ್ರಿಯಾಣಿ ಹಸ್ತದಾನಿ ಪ್ರತ್ಯುಕ್ತಿವಾಯುವಾಕಾಶ ಶಬ್ದ ಸ್ಪರ್ಶ ರೂಪದ ಗಂಧ ಶ್ರೋತ್ರ ತ್ವಕ್ ಘಾಣವಾಕ್ ಪಾಣಿಪಾದ ವಾಯುಪಸ್ಥ ವಚನ ಮನೋಚಿತ ಅಹಂಕಾರ ಅಂತರಾತ್ಮ ಸುಖಂ ಚಿರಂ ತಿಷ್ಟಂತು ಸ್ವಾಚುಂಡಿಭ್ಯೋ ನಮಃ. ಆವಾಹಯಾಮಿ, ಸ್ಥಾಪಯಾಮಿ, ಪೂಜಯಾಮಿ. ಬೊಕೊಂಜಿ ಗುಳಿಗೆ. ಓಂ ಶ್ರೀಂ ಗುಳಿಕಾಯ ನಮಃ. ಉಮಾಂ ಹ್ರೀಂ ಕ್ರೋಂ ಯರ ಲವ ಶ ಷ ಸಹೋಂ ಸಮಂ ಸಾಂ ಚಾ ಗುಳಿಕಾಂ ನಾಳಿಕೆರ ಮಧ್ಯೆ ಪೂರ್ಣಚಲಾಚಿತಂ ಆವಾಹಯಾಮಿ, ಸ್ಥಾಪಯಾಮಿ, ಪೂಜಯಾಮಿ. ಓಮಾಂ ಹ್ರೀಂ ಕ್ರೋಂ ಯರ ಲವ ಶ ಷ ಸಹೋಂ ಸಮಂ ಸಹ ನಾಳಿಕೆರ ಮಧ್ಯೆ ಪೂರ್ಣಕಲಾಚೈತನ್ಯಂ ಸರ್ವೇಂದ್ರಿಯಾಣಿ ಹಸಿತಾನಿ ಪ್ರತಿಯೋಕ್ತಿಯ ವಾಯುವಾಕ ಶಬ್ದ ಸ್ಪರ್ಶ ರೂಪ ರಸಗಂಧ ಶ್ರೋತ್ರ ಚಕ್ಷುವ ಘ್ರಾಣವಾಕ ಪಾಣಿಪಾದ ಪಾಯುಹಸ್ತವಚನ ಆವಾಹಿತಾಭ್ಯೋ ನಮಃ. ಧ್ಯಾಯಾಮಿ, ಆಸನಂ ನೋರ್ಯಾಮಿ, ಸ್ವಾಗತಂ, ಪಾದ್ಯಂ ನೋರ್ಯಾಮಿ, ಅರ್ಘ್ಯಂ ನೋರ್ಯಾಮಿ, ಆಚಮನ ನೋರ್ಯಾಮಿ, ಸ್ನಾನವಸ್ತ್ರೋಪವೀತ ಆಭರಣ ಗಂಧಾಕ್ಷತ ಪತ್ರ ಪುಷ್ಪಾಣಿ ಸಮರ್ಪಯಾಮಿ, ಧೂಪಮಾಘ್ರಾಪಯಾಮಿ, ದೀಪಂ ಧರಡಯಾಮಿ, ನಿವೇದ್ಯಾರತಿ ಕದಳೀಯ ಫಲಮಹಾನೈವೇದ್ಯಂ ಸಮರ್ಪಯಾಮಿ. ಪ್ರಾಣಾಯ ಸ್ವಾಹ, ಅಪಾನಾಯ ಸ್ವಾಹ, ವ್ಯಾನಾಯ ಸ್ವಾಹ. ಒಂದು ಕೈ ಮುಗ್ಗಿದೆ. ಸಮಾನಾಯ ಸ್ವಾಹ, ದೇವೇಭ್ಯ ಸ್ವಾಹ. ಕೈ ಮುಗ್ಗಿದೆ. ದುಂಬುದ ಪರ. ಮೂಲ್ಡ ಓ. ಹಾಂ, ಮೂಲ್ಡ ಸತ ದೇವೈಕವಂದ್ಯಃ ಪರಮ ಗುರುರಭೀಷ್ಟಾವಪ್ತಿಸಜ್ಜನಾನಾಂ ನಿಖಿಲ ಗುಣಗಣಾನೋ ನಿತ್ಯ ನಿರ್ಮುಕ್ತ ದೋಷಃ ಸರಸಿ ಜನಯನೋ ಶ್ರೀಪತೇರ್ಮಾನದೂನಃ ಯಂ ಬ್ರಹ್ಮ ವೇದಾಂತವಿದೋ ವದಂತಿ ಪರಂ ಪ್ರಧಾನಂ ಪುರುಷಂ ತಥಾ ನೀ ವಿಶ್ವೋದ್ಗತೆ ಕಾರಣಮೀಶ್ವರಂ ವಾ ತಸ್ಮೈ ನಮೋ ವಿಘ್ನ ವಿನಾಯಕಾಯ. ಯಾ ಕುಂದೇಂದು ತುಷಾರ ಆರತಿಗೆ ತನ್ನಿ. ಯಾ ಕುಂದೇಂದು ತುಷಾರಹಾರ ಧವಳ ಯಾ ಶುಭ್ರವಸ್ತ್ರಾನ್ವಿತಾ ಯಾ ವೀಣಾ ವರದಂಡ ಮಂಡಿತಕರ ಯಾ ಶ್ವೇತ ಪದ್ಮಾಸನ ಯಾ ಬ್ರಹ್ಮ ಸುತ ಶಂಕರ ಪ್ರಭೃತಿಭಿಃ ದೇವೈ ಸದಾ ಮಾತೆರೆ ದೇವೈ ಸದಾ ಪೂಜಿತಾ ಸಾ ಮಾಂ ಪಾತು ಸರಸ್ವತಿ ಭಗವತಿ ನಿಶೇಷಜಾಢ್ಯಾಪಹ. ದೇವರನ್ನ ಸನ್ನಿಧಾನಡು ಪ್ರಾರ್ಥನೆ ಮಲ್ತೊಂಗ. ಮುಖ್ಯವಾದ ಗ್ರಾಮದ ದೇವರೇ ನಮಕ ಬ್ರಹ್ಮಲಿಂಗೇಶ್ವರ ದೇವರ ಮೇಲ್ಬಂಟೆ ಅಂಜನೆ ವಿಶೇಷವಾದ ಗರಡಿದ ಬ್ರಹ್ಮ ವೈದ್ಯ ಮಾತಯ್ಯೋ ಅಂಜನೆ ನಮ್ಮ ಇಲ್ಲಡ ಆರಾಧನೆ ಮಲ್ಪುನಂಚಿತ್ನ ಮಾತ ಧರ್ಮ ಸತ್ಯರೇನು ಪೂರ ಎದುರು ದೀಯೊಂದು ದೈವ ದೇವರನ್ನ ಸನ್ನಿಧಾನಡು ಪೂರ್ಣ ಫಲವನ್ನ ಪಸೊಂದು ದೇವರನ್ನ ಕಾಣಿಕೆಯ ಮಾತ ಪಸೊಂದು ದೈವ ದೇವರನ್ನ ಸನ್ನಿಧಾನಡು ಪ್ರಾರ್ಥನೆ ಮಲ್ತೊಂಗ. ಅನಾದಿ ಕಾಲದಿಂದ ನಮ್ಮೊಂದು ಬತ್ತಿನಂಚಿತ್ನ ಆ ವಿಶೇಷವಾಯಿನಂಚಿತ್ನ ಶಕ್ತಿಲಾಯಿನಂಚಿತ್ನ ಚೌಂಡಿ, ಗುಳಿಗೆ, ರಾಹು, ಜಟ್ಟಿಗೆ ಪನ್ಪಿನಂಚಿತ್ನ. ಅಲ್ಪ ದುಂಬೆ ಪೂರ ಎಂಕ್ಲ ವ್ಯವಸ್ಥೆ ಮಲ್ತ್ ಅಲ್ಪ ಕುಲ್ಲೊಂದು ಎಂಕಲ್ನ ಮೇನ್ ಅಲ್ಪ ಇಪ್ಪುನ ಎಂಕಲ್ನ ವರ್ತೆ ಬಂಜಿರ್ಲಿ. ವರ್ತೆ ಬಂಜಿರಿ ಅವು ಜಾಗದನ ಕುಲ್ಲಾಯ್ಟ್ ಕುಟುಂಬದನ. ಅಲ್ಪ ಒಂಜಿ ಮಂತ್ರ ದೇವತೆ. ಅದು ವರ್ತೆ ಬಂಜಿರಿ ಜಾಗದನ ಕುಟುಂಬದನ. ಕುಟುಂಬದನೆ. ಕುಟುಂಬದ. ಕುಟುಂಬದನೆ. ಒಂದು ಒಂದು ಕುಟುಂಬದ ಕುಟುಂಬದ. ಒಂದು ಜಾಗರತ್ತು ಕುಟುಂಬದಾನೆ. ಕುಟುಂಬದನೆ. ಅವು ಜಾಗ ಎಡ್ಡೆ ಇಜ್ಜಿಂದ್ ಬೇತೆ ಮಲ್ತು ತೀರತ್ತ ಭಟ್ರು ಅಲ್ಪ ಕಾರ್ ಬಡ್ಲ ಕೈ. ಇಜ್ಜಾತೆ ಸರಿ ಆಬಡೆ ನಮ್ಮ ಪ್ರಾರ್ಥನೆ. ಅನಾದಿ ಕಾಲದ್ದು. ದಾಯಿಗು ಪಂಡಂತಾಂಡ ಅನಾದಿ ಕಾಲದ್ದು. ಓ ಬಾರಿ ಅನಾದಿ ಕಾಲರ್ದ ಶಾಸ್ತ್ರಡ್ ಪನ್ಪೇರು ಅನಾದಿ ಕಾಲದ ಇತ್ತಿನ ಚಿತ್ತ ದೈವ ದೇವರಿನ ಒಂಜಿ ಪ್ರತಿಷ್ಠೆ ಮಲ್ತನಂತಾಂಡ ಐಕ್ ಸಾವಿರ ಪಟ್ಟು ಫಲ ಉಂಡು ಅಂದ್. ಪೊಸತ್ತಾದ ನಮ್ಮ ಒಂಜಿ ಇಪ್ಪಂದ ನಂಚಿತ್ನ ದೈವ ದೇವರಿ ನಮ್ಮ ಪೊಸತ್ತಾದ ನಂಬುನವಿರ್ಲ. ಹಿರಿಯರ್ನಾಗುರು ಆರಾಧನೆ ಮಲ್ತೊಂದು ಅನಾದಿ ಕಾಲದಿಂಚಿತ್ತಿನ ದೈವ ದೇವಿನ ಒಂಜಿ ಜೀರ್ಣೋದ್ಧಾರ ಮಲ್ಪುನುಂಡತೆ. ಐಕ್ ಕೋಟಿ ಯಜ್ಞ ಫಲಂ ಭವೇತ್. ಕೋಟಿ ಯಜ್ಞ ಮಲ್ತಿನಾತ್ ಫಲ ಉಂಡು ಪಂಡದು ಶಾಸ್ತ್ರ ಮಲ್ಪೇರು. ತುಲೆ, ಒಂಜಿ ಕಾಲಡು ತುಂಡ ನಮ ಮುಳಿತ ಇಲ್ಲ ಅಡಿತ್ತ. ಅದೇ ನಮ್ಮ ಪಪ್ಪನ ಕಾಲಡು, ಅಜ್ಜಿಯನ್ನ ಪಿಜ್ಜಿಯನ್ನ ಕಾಲಡು ಪೂರ ಮುಳಿತ ಕಾಲದ ಇಲ್ಲ ಕಾಲಡಿತ್ತ. ಭಾರಿ ಕಷ್ಟ ಇತ್ತು ಜೀವನ. ಐದು ಪಕ್ಕ ದೈವ ದೇವಿನ ಅನುಗ್ರಹದಾರ ಪೊರ್ಲಾದ ಪೂರೈತ ಒಡಿಲ್ದ ಇಲ್ಲ ಬರೋದಿಲ್ಲ. ಕಾಲಗೂ ಸರಿಯಾದ ಸ್ಲ್ಯಾಪದ ಇಲ್ಲ ಮಲ್ಪುವ ನಮ. ಅದೇ ಎಂಚ ನಮ ಕಾಲ ಕಾಲಗೂ ನಮ ಬದಲಾವಣೆ ಆಪನ, ದೈವ ದೇವರೆಲ್ಲ ಅಂಚನೆ ಪೊರ್ಲು ಮಲ್ಪೊಡ ಅಂತ. ಈ ದುಂಬುದ ಕಾಲಡು ದೈವ ದೇವರನ್ನು ಪೊಟ್ಟು ಕಲ್ಲಡಿ ಇತ್ತು. ಅದೇ ನಮಗೆ ಸಾಕ್ಷಿ ತೋಜುಂಡು. ಪೂರ ಪೊಟ್ಟು ಕಲ್ಲಡೆ ನಮ್ಮ ಒಂದಿತ್ತು ದುಂಬುದಾಗ. ಆಂಡಲ ಅನುಗ್ರಹ ಇಚ್ಚಂದಿತ್ತು, ಜಾತೆ ಅನುಗ್ರಹ ಇತ್ತು ಆ ಕಾಲಡು. ಆ ರೀತಿಯ ದೈವಾರಾಧನೆ ಮಲ್ತನರ್ದಾರ ಆ ರೀತಿಯ ಅನುಗ್ರಹನ ಆಗುಲು ಕೊರೊಂದಿತ್ತೆ. ಮತ್ತೆ ಕಾಲ ಪರಿವರ್ತನೆ ಆಗ್ತದೆ. ನಮ ಎಂಚ ಬದಲಾವಣೆ ಆವೊಂದುಲನ ಅಂಚನೆ ಕಾಲವು ಸರಿಯಾದ ದೈವ ದೇವಿಯನ್ನ ಬದಲಾ ತುಂಬು ಪಿರ ತೂವರೆ ಬಲ್ಲಿಗೆ. ನಿಷ್ಕಲ್ಮಶ ಮನಸ್ಸು ಕೊರೊಡು, ಎಡ್ಡೆ ಮನಸ್ಸು ದೈವ ದೇವರಿಗೆ ಕೊರೊಡಿಗೆ ದೈವ ದೇವರ ದೀವೊಂಜಿ. ಅಂಚನೆ ಅವಿನ ಸಾವಿರ ಪಟ್ಟ ಐತ ಫಲನ ನಮಗ್ ಒವ್ವಾಂಡ ರೀತಿದು ಕೊರ್ಪಿರುತ್ತದೆ. ಆರ್ಮಿ ಮೂಲಕವಾದ ಕೆರೆಯ ನೀರನ್ನು ಕೆರೆಗೆಜ್ಜಿದೆ ದೇವರ ಕೊರ್ನಿಯ ಸಂಪತ್ತನ್ನು ದೇವರಿಗೆ ಅರ್ಪಣೆ ಮಲ್ಪುನು ಅಂದ್ರೆ. ಅಂಚ ಆ ಮೂಲಕವಾದ ಪ್ರಾರ್ಥನೆ ಮಲ್ಪುಗ. ಅನಾದಿ ಕಾಲದಿಂದ ನಮ್ಮೊಂದು ಧರ್ಮ ಸತ್ಯರು ಜಟ್ಟಿಗೆ ಚೌಂಡಿ ಗುಳಿಗೆ ರಾಹು ಆಗ್ಲೇನು ಮಾತ ಒಂಜಿ ಜೀರ್ಣೋದ್ಧಾರ ಮಲ್ಪುಗ. ಓಳೋಳಿತ್ತುಂಡು ಅತೆ. ನಮ್ಮ ಮಾತ ಗುಡ್ಡೆಡು ಪೂರ ಇತ್ತುಂಡು. ಭಟ್ರು ಪೂರ ಪೋದಿತ್ತು ಸಂಕೋಚ ಮಲ್ತು ಸತ್ಯ. ಗುಡ್ಡೆಡು ಮಾತ ಇಪ್ಪುನಾಗ ನಮಕಲ ಅಂಚನೆ ಒಂಜಿ ಭೋಗ ಬರ್ನಾಗ ಅಡೆಗ್ ಪೋಪುಂಡ್ಲ ಬಾರಿ ಬಂಗ. ಇತರ ಕಾಲಡ್ ಕರೆಂಟ್ ಇಜ್ಜಿ, ಬರ್ಸ ಬರ್ಪುಂಡು, ಬಾರಿ ರಗಳೆ ಆಪುಂಡು. ದೈವ ದೇವೇರ ನಮ್ಮೊಟ್ಟಿಗೆ ಮುಟ್ಟೊಡೆ ಇತ್ತನಂತ ನಮ್ಮ ಈ ಜಾಗನೆ ನಮ್ಮ ಕುಟುಂಬನಾಗಲು ತೂಪೇರಿಗೆ ಅವಳ ಕುಟುಂಬದ ದೈವ ದೇವರನ್ನು ದೂರ ದೀಯರಿಗೆ. ಜಾಗದ ದೈವ ದೇವರ ಅಂಟಲು ದೂರ ದೀಪೇರಿಗೆ. ಕುಟುಂಬದ ದೈವ ದೇವರೇನ ನಮ್ಮ ಓಳಿ ಇಪ್ಪುವನ ಅವಳೇ ಇಪ್ಪೋಡು ಅಗುಳು ಏಪನ ನಮ್ಮನ್ನು ತೂವೋಡು ಅಂದ ಲೆಕ್ಕ. ಆ ಮೂಲಕವಾದ ಆಗೇನ ಮಾತ ದೂರೋಡು ಇತ್ತು ಅಂಚಿತ್ತ ನಾವಿನ ಸಾನ್ನಿಧ್ಯನ ಇಡಗೆ ಸಂಕೋಚ ಮಲ್ತ ಸಂಕೋಚ ಮಲ್ಪುನಾಗ ಅಂಚನೆ ಕೊನ ರಯ ದಾರಾಯಡು ಮತ್ತಿಡು ಆವಾಹನೆ ಮಲ್ತೊಂದು ಪದ್ನಾಜಿ ಕಲೆಟ ಆವಾಹನೆ ಮಲ್ತೊಂದು ಆಗ್ಲಿನ ಪೂರ ಪಸಂಬೋದ. ನಾನ ದುಂಬುಡಿ ಇತ್ತನಂಚಿತ್ತನ ಸಾನ್ನಿಧ್ಯನ ನೂತನ ಪದ್ಮ ಕಲ್ಲುಗ್ ಪ್ರತಿಷ್ಠೆ ಮಲ್ಪರೆ ಗುಳ್ಳ. ಅಪನಗ ದಾಯಿಗು ಪಣ್ಣಂದಾಂಡ ಕಲ್ಲು ತೂವರೆ ಬಾರಿ ಪೊರ್ಲು ತೊಂಡು. ಆಂಡ ಕಲ್ಲುಗು ಕಣ್ಣುಗು ತೋಜಂದನ ಏತೋ ಅಗೋಚರ ಶಕ್ತಿದು ಕಲ್ಲುಡಿ ಇಪ್ಪುವ ಅಂದ ಲೆಕ್ಕ. ದಾಯಿಗು ಪಣ್ಣಂದಾಂಡ ಆಚಾರ್ಯಲು ಕೆತ್ತನಾಗ ಬೆಗರು ಜಪ್ಪುಂಡು, ಬೆಗರು ಪೂರ ಕಲ್ಲುಗು ಬೂರುಂಡು. ಪಾತೆರನಾಗ ಮಟೆ ರಟ್ಟುಂಡು, ಅವು ಕಲ್ಲುಗು ಬೂರುಂಡು. ಅಂಚನೆ ಕಣ್ಣುಗು ತೋಜಂದನ ಏತೋ ಕೆಲವು ದುಷ್ಟ ಶಕ್ತಿಲು ಕಲ್ಲುಡು ಇಪ್ಪುವ ಅಂದ ಲೆಕ್ಕ. ಇದು ಮಾತ ದೋಷ ಇಪ್ಪುನಂಚಿತ್ತನ ಸಾನ್ನಿಧ್ಯನ ಕಲ್ಲುನು ನಮ್ಮ ಪೋದು ಪ್ರತಿಷ್ಠೆ ಮಲ್ಪರೆ ಆಪುಜಿ. ಐಕೊಂಜಿ ಬಿಂಬ ಶುದ್ಧಿ ಅಂದಲುಂಡು. ಪಂಡಂದಾಂಡ ಬಿಂಬ ಶುದ್ಧವಾದ ಇಪ್ಪೊಡು ಅಂದ ಲೆಕ್ಕ. ಐಕೋಸ್ಕರವಾದ ಶುದ್ಧಿ ಪ್ರಕ್ರಿಯೆ ಮಲ್ಪರೆ ಉಂಡು. ಪಂಚಾಮೃತ ಮಾತ ಮಲ್ತದೆ. ಐಕ ಧಾನ್ಯಾದಿವಾಸ, ಜಲಾದಿವಾಸ, ಅದೇ ನೀರುಡು ಮಾತ ಇತ್ತಂಡೆ ಧಾನ್ಯಾದಿವಾಸ. ಅಂಚನೆ ಶಯ್ಯಾದಿವಾಸ. ಒಂದೇ ದೈವ ದೇವರನ್ ಜಪ್ಪುಡ ಅಂದು ಈ ದಿನ ಇಡೀ ಜಪಡಾರೆ ಸಮಯ ಇಜ್ಜಿ ನಮಕ್. ಯೋಗ ನಿದ್ರೆ ನಮಕ್ ಪೂರ ಭೋಗ ನಿದ್ರೆ, ದೈವ ದೇವರಿಗೆ ಯೋಗ ನಿದ್ರೆ ಅಂದು. ಅಗುಲು ಎತ್ತುಂಡಲ ಈ ಹ್ಯಾಟ್ ದಾದ ಮಾತಾಪುಂಡು ಪೂರ ಗೊತ್ತಾಪುಂಡು. ಅಂಚೆ ಒಂತೆ ಜಪಡ ದಿಯಾರೆಗ್ ಐರ್ದು ಬೊಕ್ಕ ಲಗ್ನ ಸುಲಗ್ನಡ್ ಇನಿತ ದಿನೊಟ್ಟು ಪ್ರತಿಷ್ಠೆ ಮಲ್ಪರೆ ಗುಳ್ಳ. ಪ್ರತಿಷ್ಠೆ ಮಲ್ತದಾಯಿ ಬೊಕ್ಕ ಜಪ್ಪರೆ ಜಗುಳು ಸದಾ ಕಾಲ ಇಡೀ ನಮ್ಮ ಸಂಸಾರ ಅದೇ ಕುಟುಂಬ ಈತೆ ಆತು. ನನ್ನ ಮಸ್ತು ಜನ ಉಳ್ಳೇ ಕೆಲವೇರೆ ಬರ್ರೆ ಆತಜಿ ಮಾತೆರೆಲ್ಲ ಅಗುಳು ರಕ್ಷಣೆ ಮಲ್ತು ಕೊರಡು. ಅದೇ ಸ್ವಾಮಿ ದೇವರೇ ದೈವ ಅಂದ ನಮಗ ಕೈ ಮುಗಿನಾಗ ಅಗುಳು ನಮಗ ಅನುಗ್ರಹನ ಕೊರಡು. ಅನುಗ್ರಹ ಕೊರಡು ಅಂತ ಬಿಂಬ ಶುದ್ಧಿನ ಮಾತ ಮತ್ತೊಂದು ಆಗಿನ ಪ್ರತಿಷ್ಠೆ ಮಲ್ಪರೆಂಡು. ಅಂಚನೆ ಮೂಲ ಅಂಚನೆ ವಾಸ್ತು ಪ್ರಕಾರ ಬಾರಿ ಲಾಕಿದ ಆಯಾರುಡ ತುಳಸಿ ಭಟ್ರು ಬರ್ನಾಗನೇ ಬಂಡಿರು. ಬಾರಿ ಪೊರ್ಲ ಉಂಡು ಬಂಡಿರು. ಭಟ್ರು ತೂತೇರು ಮೂಲ್ತು ಜಾಗ ಅದೇ ಬಾರಿ ಪೊರ್ಲು ಮಲ್ದಾರು. ಅಂಚೆ ಎಟ್ಟೆ ರೀತಿದ ಆರೂಢ ಮಾತ ಮಲ್ದಾರ. ಆರೂಢ ಮಲ್ಪುನಕ ಕೆಲವು ರೀತಿದ ಅವಳು ಪೂರ ದೋಷ ಮಾತ ಮಲ್ಪುಂಡು. ಐಕೋಸ್ಕರ ಬಾದ ಅವಳು ಮಾತ ಶುದ್ಧಿನ ಮಾತ ಮಲ್ತೊಂದು ಅವಳು ವಿಶೇಷವಾದ ಆಗ್ಲಿ ಪೊಡ್ಲುಡು ಪದ್ಮ ಪೀಠಡ್ ಆಗ್ಲೇನು ಪೋದು ನಮ್ಮನು ಪಂಡುದು ನಮ್ಮ ಸಂಕಲ್ಪ. ಇದು ಕೆಲಸ ಮಾತ ನಮ್ಮ ನಮ್ಮ ಸಂಕಲ್ಪ ಮಲ್ತಿನಿ ಮಾತ್ರ ಆವೊಡಂದಾಂಡ ದೇವೆರ್ನ ಅನುಗ್ರಹ ಬೋಡು. ನಮ್ಮ ಪ್ರಾರ್ಥನೆ ಮಲ್ತೊಂಗ ಇನಿ ಆಪಿನಂಚಿತ್ನ ದಾದ ಒಂಜಿ ಪ್ರತಿಷ್ಠೆ ಉಂಡ ಪೊಲ್ಲುಡು ದೇವೆರು ಮಲ್ಪಾಡು. ಐತ ಸಂಪೂರ್ಣ ಫಲ ಮಾತೆರೆಗ್ಲ ದೇವರ ಅನುಗ್ರಹ ಕೊರಡು. ಮೇಲ್ಕಾಲಗು ಮಾತೆರೆಗ ಇದಮುಟ ನಮಕ್ ಅನುಗ್ರಹ ಕೊರ್ತೆರಾಗುಳು ರಕ್ಷಣೆ ಮಲ್ತೇರು. ನನ್ನ ನೆರ್ದು ಅತಿಶಯವಾಯಿನಂಚಿತ್ನ ಅನುಗ್ರಹ ಇಡೀ ಸಂಸಾರ ಕುಟುಂಬಕ್ಕೆ ಅನುಗ್ರಹ ಕೊರಡು. ಅಂಜನೆ ಸುಖ ಶಾಂತಿ ನೆಮ್ಮದಿದ ಜೀವನ ದೈವ ದೇವರು ಒರಿಪಾದು ಕೊರಡು, ಅನುಗ್ರಹ ಕೊರಡು ಪಂಡದ ದೇವರನ್ನ ಸನ್ನಿಧಾನದ ಪ್ರಾರ್ಥನೆ ಮಲ್ತುಂಡೆ. ಪಾಡ್ಲೆ ಮಾತಿರ್ಲ. ಇಷ್ಟ ದೇವತಾಭ್ಯೋ ನಮಃ, ಕುಲದೇವತಾಭ್ಯೋ ನಮಃ, ಗ್ರಾಮ ದೇವತಾಭ್ಯೋ ನಮಃ, ಗ್ರಾಮಾದಿ ದೇವತಾಭ್ಯೋ ನಮಃ, ಸರ್ವೇಭ್ಯೋ ದೇವೇಭ್ಯೋ ನಮಃ, ಸರ್ವೇಭ್ಯೋ ಬ್ರಾಹ್ಮಣೇಭ್ಯೋ ನಮಃ. ಕರ್ಮಾತೋ ಕರ್ಮ ತಮರದಿರತೋ ಧರ್ಮ ತಮರ ಒಂಜಿ ಮಾತ ಅಡ್ಡ ಬೋರ್ಲೆ. ಒಂಜಿ ದೈವ ದೇವರ ಅಡ್ಡ ಕೊರ್ಲೆ ಮಾತೆಲ್ಲ ವರ. ನೆತ್ತಲ ಕೊಡು. ಕರಿಷ್ಯಮಾನ. ನೆತ್ತಲ ಕೊಡು. ಗ್ರಾಮ ದೇವರು ಒಂಜಿ ಹಣ್ಣು ಕಾಯಲು ರುದ್ರಾಭಿಷೇಕ ಮಲ್ಪಾಲೆ ವಾ. ಉತ್ತರೇ ಕರ್ಮಣ್ಯದರೆ ಉತ್ತರೋತ್ತರಂ ಹರ ಹರ ವ್ಯವಸ್ಥಿರತೋತ್ತರೋತ್ತರಾಕ್ರಿಯಾಗಮಾಲೋಮನಾನಂ ಪದ್ಯಂತಾಂ ಇಷ್ಟಕಾಮಾಹರಂ ಪದ್ಯಂತಾಂ ಗ್ರಹಲಗ್ನಾಜ ದೇವತಾ ಪ್ರಿಯಂತಾಂ ಶುಕ್ರಂಗಾರಕಬುಧಬೃಹಸ್ಪತಿ ಪ್ರಿಯಂತಾಂ ಭಗವಾನ್ ನಾರಾಯಣ ಪ್ರಿಯಂತಾಂ ಭಗವಾನ್ ಪರ್ಜನ್ಯ ಪ್ರಿಯಂತಾಂ ಪ್ರಿಯತಾಂ ವಾ ಪುಣ್ಯಾಃ ಕಾಲಾನುವಾಚಯಿಷ್ಯೇ ವಾಚ್ಯತಾಂ ಲಕ್ಷ್ಮೀರಸ್ಯ ಪರಿಗ್ರಹ ಕಮಲಭೂತನರಸ್ಮಾಂಜನಃ ಪೌತ್ರಚಂದ್ರ ವಿಭೂಷಣ ದುರಗುರುಃ ಜಯ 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 ಪುನಃ. ಮಲ್ಲಾಗ್ಲೇನ ಉದಾರು ನಕ್ಷತ್ರ ನಕ್ಷತ್ರ ಇತ್ತಿನ ನಕ್ಷತ್ರ, ರಾಶಿ ಇತ್ತಿನ ರಾಶಿ, ಇಂಜಿದ ಪುದರ್ ಮಲ್ಲಾಗ್ಲೇನ ಪಂಡಾರಡ ಇಂಜ ಜೋಕ್ಲೆನ ಪನೋಡ ಅಂದಿಂಜಿ ಬರ್ಪುಂಡು. ಅವೇ ಒಂಜೆನ್ ಕವಲ್ ಉಂಡ ನಿಗ್ಲೈತೆ? ಏತ್ ಕವರ್ ಉಂಡು? ಕವರ್ ಏತುಂಡು? ಕವರ್ ಕವರ್ ದಾಲ ಉಂಡ? ಕವರ್ ದಾಲ ಎಂಕಲ್ ಪೂರ್ವ. ಸರಿ. ಒಂಜಿ ಅಂಜನ ಒಂಜಿ ಕೆಲಸ ಅಲ್ಪುಲೆ ಈರ್ ಮಲ್ಲ. ಎನ್ನ ಎನ್ನ ಪಲಿನ ಜೋಕುಲು, ತಂಗಣ್ಣ ಜೋಕುಲು ಯಾನೆ ಮೇನ್. ಅವೇನು ಪಂಡಾರಡ ಅವೇ. ಲಾಯಕ, ಲಾಯಕ. ಸರಿ, ಮೂಜಿ ಸಲ ನೀರ್ ಪರ್ಲೆ. ಯಜಮಾನಾಯ ಕುಟುಂಬಿನಿ ಮಹಾಜನ ನಮಸ್ಕುರ್ವ ದತ್ತಗ ಇದು ಬಲಗ. ಯಜಮಾನಾಯ ಕುಟುಂಬಿನಿ ಮಹಾಜನ ನಮಸ್ಕುರ್ವಾಣಾಯ ಆಶೀರ್ವಚನ ಹೇಕ್ಷಮಾಣಾಯ ಸ್ವಸ್ತಿ ಭವಂತೋ ಬ್ರುವಂತೋ ಸ್ವಸ್ತಿ ಭವಂತೋ ಬ್ರುವಂತೋ ಆಯುಷ್ಮದೇ ಸ್ವಸ್ತಿ ಅಮೃತಾಂ ದುರ್ಭೋಗಾನ್ ಶತಬಿಂದು ಸುರೇಶ್ವರಃ ಔಷಧಂ ಜಗದಸ್ಯೇತು ಬಲಕೈ ಬಲಕೈ ಔಷಧಂ ಜಗದಸ್ಯೇತು ಸತ್ಯಧರ್ಮಪರಾಕ್ರಮಃ. ಯಜಮಾನಾಯ ಕುಟುಂಬಿನಿ ಮಹಾಜನ ನಮಸ್ಕುರ್ವಾಣಾಯ ಆಶೀರ್ವಚನ ಅದ್ಯ ಕರ್ಮ ಕರಿಷ್ಯಮಾಣ ದೈವ ಪ್ರತಿಷ್ಠಾಪನ ಕೃಷ್ಣ ಕೃಷ್ಣ. ಪ್ರತಿಷ್ಠಾ ಹೋಮ ಪ್ರಧಾನ ಹೋಮಾಕ್ಯಂ ಕರ್ಮವ್ಯಾಂಕರಮಾದು ಸ್ವಸ್ತಿ ಭವಂತೋ ಭವಂತೋ ವೃದ್ಧಿಂ ಭವಂತೋ ಭವಂತೋ. ದಕ್ಷಿಣಾಕ ದೈವ ಪ್ರತಿಷ್ಠಾಪನ ಕಾರ್ಯ ಲಗ್ನ ಬಲಂ ಮನೋರಥ ಬಲಂ ಪುತ್ರ ಪೌತ್ರಾಭಿವರ್ಧನಂ ಯಸ್ಮಾದಸ್ಯ ಪ್ರದಾನೇನ ಅತಃ ಶಾಂತಿಂ ಪ್ರಯಚ್ಛ ಮೇ. ಹೌದಿಲೆ they ದೈವ ಪ್ರತಿಷ್ಠಾಪನ ಲಗ್ನ ಕಾಲೇ ಲಗ್ನತಾ ಫಲ ಸಿದ್ಧಿರಸ್ತ್ವಿತಿ ಭವಂತಃ ಅನಗೃಹಂತು. ದೈವ ಪ್ರತಿಷ್ಠಾಪನ ಲಗ್ನ ಕಾಲೇ ಸುಲಗ್ನತಾ ಫಲ ಸಿದ್ಧಿರಸ್ತು. ಕೈ ಮುಗ್ಗಿ. ಯಜಮಾನ್ರ ಕೈ ಮುಗಿಕ. ಅನಾದಿ ಕಾಲದಲ್ಲಿ ನಮ್ಮೊಂದು ಬರ್ತಿನ ಧರ್ಮ ಸತ್ಯಲು ಚೌಂಡಿ ಗುಡಿಗೆ ಜಟ್ಟಿಗೆ ರಾಹು ಆಗ್ಲಿನ ಪೂರ ಐತೆ. ಹೊಸತ್ತು ಪದ್ನಾಕಲ್ಲಡು ಮಾತ ಪ್ರತಿಷ್ಠೆ ಮತ್ತೊಂದುಲ್ಲ. ಪದ್ನಾದಿ ಕಡೆಗೆ ಪರಿಪೂರ್ಣ ಈ ಮಣ್ಣು ಈ ಜಾಗ ರಾಹು. ಬನ್ನಿ, ನಾನು ಉಳಿ ಬನ್ನಿ. ಗೊತ್ತಿಲ್ಲ, ನನ್ನ ಇಡೀ ಸಂಸಾರ ಕುಟುಂಬದ ಅನುಗ್ರಹ ಕೊಟ್ಟು ಅಲ್ಲಿನ ಮಾಯಾಗಾರ ಶಕ್ತಿನ ನಮ್ಮ ಇಡೀ ಸಂಸಾರ ಕುಟುಂಬದ ಅನುಗ್ರಹ ಮತ್ತು ಕಾಪಾಡೊಂದು ಬರಡು ಮನದ ದೈವ ದೇವಿ. ಓಂ ಲಕ್ಷ್ಮೀ ಗೋವಿಂದ ಲಕ್ಷ್ಮೀರಸ್ಯ ಕಮಲಭೂಹುದರತ್ನಾಂಬರಃ ಪೌತ್ರಶ್ಚಂದ್ರ ವಿಭೂಷಣ ಸುರಗುರುಃ ಯಜಜಯಾಪುರಃ ಬ್ರಹ್ಮಾಂಡಂಬರಮಂದಿರಂ ಗೃಗಣಾಯಸ್ಯ ಪ್ರಭು ಸೇವಕಾಃ ತ್ರೈಲೋಕ್ಯಕುಟುಂಬಪಾಲನಪರಃ ಕುರ್ಯಾದ್ಗರುಡಮಂಗಲಂ ಸುಮುಹೂರ್ತಾ ಸಾವಧಾನ. ಜಟ್ಟಿಗೆ. ಕೈ ಮುಗಿಲೆ ಮಾತಾವ. ಓಂ ಗ್ರಹ ವೈ ಪ್ರತಿಷ್ಠಾ ಸೂಕ್ತಂ ತತ್ಪ್ರತಿಷ್ಠಿತ ಮಯಾ ವಾತಾ ಸಮಸವ್ಯಂ ತಸ್ಮಾದ್ಯಜ್ಞ ಯೋಗಪಶುಂ ಲಭತೆ ಗೃಹಾದೇವೇನಾನಾದಿಗಂಗತೆ ಆದಿದೇವಾನ್ ಪ್ರತಿಷ್ಠಾ ಭಕ್ತಿದೇಶ್ವರಾಯ ನಮಃ. ಚೌಂಡಿ ನಮಃ. ಗಟ್ಟಿ ಮಾಡ್ತೀನಿ. ಓಂ ಧಾರಯ ಪ್ರತಿಷ್ಠಾ ಭುಕ್ತಂ. ರಾಹವೇ ನಮಃ. ಓಂ ಸೀತಾಯ ರಾಹವೇ ನಮಃ. ಪೂರ್ಣಫಲ ಪೂರ್ಣ ಚೈತನ್ಯಂ ರಾಹವೇ ನಮಃ. ಪದ್ಮಮಧ್ಯೆ ಶಿರಾಮಧ್ಯೆ. ಆಂ ಹ್ರೀಂ ಕ್ಲೂಂ ಓಂ ಪ್ರತಿಷ್ಠಾ ಕಳಶ ಕೊಡಿ, ಪ್ರತಿಷ್ಠಾ ಕಳಶ. ಅವು ಮುಂಚೆ ಶುರು ಆತು, ಗಟ್ಟಿ ಬಾ. ಅದು ಗಟ್ಟಿಗೆ ಅವು ಆಯ್ತು. ಗಟ್ಟಿ ಅಂದ. ಚೌಂಡಿ ಲೈನ್ ಉಂಟು. ತೆಂಗಿನ ಬೋತೆ. ತೆಂಗಿನ ಬೋತೆ. ಧ್ಯಾನಂ ಸಮರ್ಪಯಾಮಿ ಆಸನಂ ಸ್ವಾಗತಂ ಕಾರ್ಯೋಪಾದ್ಯಂ ಸಮರ್ಪಯಾಮಿ ಜಾಗತಿ ರವಿ ಆಭರಣಾನಿ ಸಮರ್ಪಯಾಮಿ. ಮಂಗಳ ನೀರಾಜನಂ ಕರಿಷ್ಯೆ. ಪೂಜಾಂ ಸಮರ್ಪಯಾಮಿ. ದೆ, ಮದಗೆ ತೊಡ್ಲೆ ಕೊರ್ಲೆ ಅವ. ಪೂಜಾರಾಧನೇನ ಧರ್ಮದೇವತಾಂ ಮಾತೊಂದು ಅಡ್ಡ ಬುರ್ಲಿ ಲಕ್ಷ್ಮೀ ನರ ಮಾತು ಅಡ್ಡ ಬುರ್ಲಿ ಲಕ್ಷ್ಮೀ ನರಸಿಂಹ.